ಹಲೋ ನಮಸ್ಕಾರ ಮತ್ತಿರಿಗೆ ಒಂದು ವಿಡಿಯೋ ಮತ್ತು ಒಂದೇ ದಿನದ ಇದ್ದೀನಿ ಲಾಸ್ಟ್ ಒಂದು ವಿಡಿಯೋ ಏನು ಅಪ್ಲೋಡ್ ಮಾಡಿದೆ ಆನಿ ಒಂದೇನು ಅಗ್ರಿಕಲ್ಚರ್ ಗಾರ್ಡನ್ ಒಂದು ವಿಡಿಯೋ ನಾನು ಮಲ್ದಿ ಏನಕ್ಕೆ ಪನ್ನಾಗ ಇದ ಮುಟ್ಟ ಹೆಂಗೆ ಏನು ಇನ್ವೆಸ್ಟ್ ಮಾಡಿದೆ ಅವು ಇನ್ವೆಸ್ಟ್ ಮಾಡಿದ ಅಮೌಂಟ್ ಒಂದು 50% ಅಂದ್ರಲ್ಲ ಬರೋಡು ಅಲ್ತ ಬಕ್ಕನೆ ಅಪ್ಲೋಡ್ ಮಾಡ್ಕೊಂಡು ನಾನು ಕುಲ್ದಿತ್ತೆ ಏನಕ್ಕೆ ಪನ್ನಾಗ ಲಾಸ್ಟ್ ಟೈಮ್ ಮತ್ತು ಮೂಢನಂಬಿಕೆ ಅಂದತ್ತು ಏನಂಜೆ ಅಪ್ಲೋಡ್ ಮಲ್ಪ ಅಪ್ಲೋಡ್ ಮಾಡ್ತೀನಿ ಬೆರಿಟಿ ಏನಂದ್ರಲ್ಲ ಸಮಸ್ಯೆಯಲ್ಲಿ ಬರೋದಿತ್ತು ಅಂಚೆ ಬಂದು ಈ ಸಲದಲ್ಲ ಸಮಸ್ಯೆ ಬೈಜಿಂದತ್ತು ಕಂಪೇರ್ ಟು ಲಾಸ್ಟ್ ಇಯರ್ ಈ ವರ್ಷ ಇಂಕ್ ಬೆಟರ್ ಪರ್ಫಾರ್ಮೆನ್ಸ್ ಕೊಡ್ತುಂಡು ಪಂಡ ಒಂಜಿ ಇತ್ತೇನ ನೆಗೆಟಿವ್ ಪನ್ನಾಗ ಎಡ್ಡೆ ಪ್ರೊಡಕ್ಷನ್ ಆಪುನ ಟೈಮ್ ಡೇ ಬರ್ಸ ಒಂಜಿ ಕೈ ಕೊಡ್ತುಂಡು ಅವು ಒಂಜಿ ಮಾತ್ರ ನೆಗೆಟಿವ್ ಆಂಡಲ ನೆಗೆಟಿವ್ ಆಂಡಲ್ಲ ಎಂಕೊಂಜಿ ಏನು ಇನ್ವೆಸ್ಟ್ ಮಾಡಿದೆ ಐತ ಒಂಜಿ 50% ರಿಟರ್ನ್ ಆಂಡ್ ಪಂಡ ಈ ಸಲ ನಾನು 2 ಟೈಪ್ಸ್ ಆಫ್ ಸೇಲ್ಸ್ ಸ್ಟಾರ್ಟ್ ಮಾಡಿದೆ ಒಂಜಿ ಶಾಪ್ ಗಂಡ ಬಕ ಡೈರೆಕ್ಟ್ ಸೇಲ್ ಸ್ಟಾರ್ಟ್ ಮಾಡಿದೆ ಡೈರೆಕ್ಟ್ ಪಂಡ ಮಾತೆರೆಗಿಜ್ಜಿ ಟ್ರಸ್ಟೆಡ್ ಪಂಡ ನಮ್ಮ ಏರ್ ಕ್ಲೋಸ್ ಉಳ್ಳೇರು ಅಕಲೆ ಮಾತ್ರ ಸ್ಟಾರ್ಟ್ ಮಾಡಿದೆ ಸೊ ಒಂದು ನಿಕಲ್ ತೂವಲಿ ನಿಕಲೆಗೆಲ್ಲ ಬೋರ್ಡ್ ಅಂಡ ಪರ್ಚೇಸ್ ಮಲ್ಪಾಡ ನೆಕ್ಸ್ಟ್ ಇಯರ್ ದಿಂಚ ಡೈರೆಕ್ಟ್ ಸೇಲ್ ಮನಿ ಸ್ಟಾರ್ಟ್ ಮಲ್ತಂಡ ಏನು ಪಾಡುವೆ ಲಿಂಕ್ ಮತ್ತು ನಿಕಲು ವೈಟ್ ಬದಲು ಆರ್ಡ್ರ್ ಮಲ್ಪೊಲಿ ಒಂದೇನು ಬೆಂಡೆ ಉಂಡು ಓಕೆ ಒಂದೇ ಪ್ರಾಡಕ್ಟ್ದ ಬಗ್ಗೆ ಅನ್ಪೆ ಒಂದೇನು ನಿಕಲು ಈ ಸೈಡ್ದ ಫಸ್ಟ್ ಲೈನ್ದ ಬೆಂಡೆ ಏನೋ ತೂವೊಂದುಲ್ಲಾರು ಒಂದಕ್ಕೆ ಎಲಿಫೆಂಟ್ ಟಸ್ಕ್ ಬೆಂಡೆ ಇದನ್ನ ಎಲಿಫೆಂಟ್ ಟಸ್ಕ್ okra ಏನನ ಪನ್ಪರದ ಅವು ಪನ್ಪ ಎಲಿಫೆಂಟ್ ಟಸ್ಕ್ ಏನಕ್ಕೆ ಪನ್ಪನ್ನ ಮೂಲು ತೂವಲಿ ಇಂದು ಬೆಂಡದ ಸೈಜ್ ಎತ್ತು ಮಲ್ಲೊಂಡೊಂದು ಓಕೆ ಅನ್ನ ಕೈ ತೋರಂಡು ಒಂದು ಸಪ್ರದ ಕಲ ಕೈ ಅಂಡ ಒಂಜಿ ಕೈ ತಾತು ಮಲ್ಲ ಬೆಂಡೆ ಹಾಪುಂಡು ಮೂಲ ತೂವಲಿ ಒಂದು ಎಲ್ಲ ಕೊಯ್ಯಾರೆ ರೆಡಿ ಆಗ್ತೀನಿ ಅಂಚಿತ್ತಿನ ಬೆಂಡೆಲು ಪಂಡ ಸೈಜ್ ಏನುಂಡು ಮಸ್ತ್ ಮಲ್ಲ ಬರ್ಪುಂಡು ನನ್ನಲ್ಲ ಒಂದಕ್ಕೆ ಲೆಗ್ ನೀರು ಪಂದಿನ ಟೋಸ್ಕರ ಒಂದು ಇತ್ತಿಗೆ ಕೆಂಜಂಡು ಅಲ್ತು ಬಕ್ಕ ಒಂದು ಈ ಲೈನ್ ದಂಡ ನನ್ನ ವೀಡಿಯೋ ತುದಿಯಾರಲ್ಲ ಬಿತ್ತಿಗೇನು ಹಚ್ಚಿ ಒಂದೇ ಖಾಲಿ ಬಿತ್ತಿಗೆ ನಾನು 400 rupees ಕೊಡ್ತೆ ಪಂಡವು ಇಂಪೋರ್ಟೆಡ್ ಬಿತ್ತು ಪಂಡ ಒಂದರದ್ದು ಕೇರಳದ್ದು ಕನ್ಪಾದಿನ ಬಕ್ಕ ಈ ಸೈಡ್ ಏನದು ಒಂದು ನಾರ್ಮಲ್ ಬೆಂಡೆ ಪಂಡ ಅಂಗಡ್ಲೆಡ್ ಮತ್ತು ತಿಕ್ಕೊಂಡೇನು ಘಾಟಿ ಬೆಂಡೆ ಅನ್ಪಾವು ಒಂದಕ್ಕೆ ಲೆಗ್ ಮತ್ತು ನೀರು ಕಮ್ಮಿ ಅಂಚಾದೊಂದು ಈ ಸಲ ಇಂಕ ಪ್ಲಸ್ ಪರ್ಫಾರ್ಮೆನ್ಸ್ ಕೊರಂಡು ಒಂದಕ್ಕೆ ಜಾಸ್ತಿ ನೀರು ಬೋರ್ಡು ಇಜ್ಜಿ ಪಂಡ ಬರ್ಸ ಕೈ ಕೊರಂಡಲ್ಲ ಒಂದೆಟ್ಟು ಬೆಂಡೆ ಆಂಡು ಒಂದೆಟ್ಟು ಸೈಜ್ ಜಾಸ್ತಿ ಮಲ್ಲ ಅಜ್ಜಿ ಈತೆ ನೆಡ್ದು ಒಂದು ಚೂರು ಮಲ್ಲ ಹಾಪುಂಡು ಅಲ್ಲಿ ಬಕ್ಕ ಆ ಸೈಡ್ ಏನು ತಗೊಂಡುಲ್ಲಾರು ಒಂದು ಕಾರ್ಕಲ ಬಿಲ್ಲಿ ಬೆಂಡೆ ಅಂದ ಏನಪ್ಪ ಅನ್ಪ ಅವು ಕಾರ್ಕಲ ಬಿಲ್ಲಿ ಬೆಂಡೆ ಪನ್ನಾಗ ಕಾರ್ಲಾಡು ಮಾತ್ರ ತಾಪುನ ಪಂಡ ಒಂಜಿ ತುಳುನಾಡು ಪಂಡ ಊರುಡು ದುಂಬೂರು ದಿಂಚ ಬೈದಿನ ಪಾರಂಪರಿಕವಾದ ಬೈದಿನಂಚಿನ ಬೆಂಡೆ ಒಂದು 7 ಇರೆನಾಗ ನೆಟ್ಟು ಬೆಂಡೆ ಅವರ ಸ್ಟಾರ್ಟ್ ಆಪು 7 ಇರೆ ಪನ್ನಾಗ ಮುಲ್ತು ಸ್ಟಾರ್ಟ್ ಆಪು 1 2 3 4 ಅಲ್ತು ಪಕ್ಕ ಸ್ಟಾರ್ಟ್ ಆಪು ಏನು ಏರು ಲೆಕ್ಕ ಅಲ್ತಂಕೊಂಡು ಓಕೆ 7 ಇರೆನಾಗ ಒಂದೆಟ್ಟು ಬೆಂಡೆ ಅವರ ಸ್ಟಾರ್ಟ್ ಆಪುಂಡು ಒಂದು ಒಂಜಿ ಪಂಡ ಊರ್ದ ಬೆಂಡೆ ಅಂದು ಪನೋಲಿ ಅಲ್ವಾಗ ನಿಕಲೊಂದು ಪಿರೋಡ್ ಏನತ್ತು ಒಂದು ಲತ್ತಂಡೆ ಒಂದು ಪ್ಯೂರ್ ನಮ್ಮ ಊರ್ದ ಬ್ರೀಡ್ದ ಲತ್ತಂಡೆ ಒಂದು ನಿಕಲೆ ತೂವರೆ ಇಂಚ ತಿಕ್ಕೊಂಡು ಪಂಡತ್ತೆ ಒಂದು ಬುಲೆದಿನಿಂದ ಎನ್ನರ ಬಲ್ಲಿ ಒಂದು ಏನಂಡು ಒಂದು ಬುಲೆದುಪ್ಪುಜಿ ಒಂದು ಅಂಚೆನೆ ಒಂದು ಪ್ಯೂರ್ ಊರ್ದ ಒಂದು ರೇರ್ ವೆರೈಟಿ ಪಂಡತ್ತೆ ಇತ್ತು ಹೆಚ್ಚಿನ ಕಾಲ ಇಂಚಿನ ವೆರೈಟಿ ಮಸ್ತ್ ಕಮ್ಮಿ ಆತಂಡು ಮುಲ್ಪದ ಮಟ್ಟದ್ದು ಏನಾಡು ಉಂಡು ಎಂಕೊಂಜಿ ಮುಲ್ಪದ ಒಂಜಿ ಅಜ್ಜಿ ಕೊಡ್ತೀನಿ ಸೊ ಒಂದು ಪ್ಯೂರ್ ಊರ್ದ ಲತ್ತಂಡೆ ಒಂದು ಎಡ್ಡೆ ಪ್ರೊಡಕ್ಷನ್ ಆದಿತ್ತು ಒಂದಕ್ಕಿಲ್ಲತ್ತೆ ಒಂದು ನೀರು ಕಮ್ಮಿ ಬಟ್ ಒಂದೇ ಸಮಸ್ಯೆ ಏನಪ್ಪ ಅನ್ನಾಗ ಎಡ್ಡೆ ಪ್ರೊಡಕ್ಷನ್ ಆದಿತ್ತು ನಂಗೆ ಪರ್ ಡೇ ಒಂಜಿ 2 kg ಪ್ಲಸ್ ಕೊರೊಂದಿತ್ತು ಸಾರಿ ಪರ್ ಡೇ ಆಯ್ತು 2 days ಬರುತ್ತೆ ಲೆಕ್ಕ ಬಂದ್ಪುಣು ಆಂಡ್ ಇತ್ತು ಏನ ಪರಿಸ್ಥಿತಿ ಆತು ಪನ್ನಾಗ ಒಂದೇನು ಮಂಗೇರ್ಲು ಬರ್ತದ್ದು ಫುಲ್ಲು ತಿಂದು ಬಾಪ ಮೊಲ್ನಿಗುಲು ತಿರ್ತು ತೂವಲಿ ಒಂದು ಮಾತ ಮಂಗೇರ್ಲು ತಿಂತೀನಿ ಬಟ್ ಎಡ್ಡೆ ಪಂಡ ಒಂದು ರಿಟರ್ನ್ಸ್ ಉಂಡು ನೆಟ್ ಅದೆಲ್ಲ ತೊಂದರೆ ಅಜ್ಜಿ ಪಂಡ ಒಂದಕ್ಕೆ ಪುರಿ ಮತ್ತು ಬೂರ್ನ ಒಂದು ಕಮ್ಮಿ ಏನ ಬೇತೆ ಲತ್ತಂಡೆ ಕಂಪೇರ್ ಮಾಡ್ತಾರೆ ನೆಕ್ ಕಮ್ಮಿ ಒಂದು ನಾರ್ಮಲ್ ಲತ್ತಂಡೆ ಪಂಡ ಒಂದೆಟ್ಟು ಒಂದು ಮಿಕ್ಸ್ಡ್ ಒಂದು ಅದ್ರ ಪಕ್ಕ ಒಂದು ಗ್ರೀನ್ ಗಟ್ಟೋಡು ಮತ್ತು ಹಾಕೊಂಡು ಏನವಿ ಓಕೆ ಒಂದೇ ಪಕ್ಕ ಅಂತೆ ಓಕೆ ಮೂಲೆ ಏನೋ ತೊಗೊಂದುಲ್ಲಾರು ಒಂದು ಜೋಳದಾಗಿಂಚ ಆಯ್ಜಿ ಬಂದು ನೆಕ್ ರೀಸನ್ ಏನ ಬಂದಾಗ ಫುಲ್ ನೆಟ್ ಪಜಿರುಂಡು ಅವೇ ರೀಸನ್ ಗಾತುಜಿ ಯಾನೊಂಚೂರು ವರ್ಕ್ ಬೇಸ್ಡ್ ವಿಸಿಟ್ ನೆಟ್ಟೋಸ್ಕರ ಒಂದೇನು ಮುಲ್ಪದ ಮೇಂಟೈನ್ ಮಲ್ಪರ ಬಂಗಾತನೆ ಇಂಕ್ ಅಂಚಾದು ಒಂದು ನಾರ್ಮಲ್ ಬೆಂಡೆನೆ ಸೊ ಏನಾಯ್ತು ಬೆಂಡೆ ಎತ್ತು ಮಲ್ದೆ ಬಂದಾಗ 3 4 5 ಆಜಿ ದರಟ್ಟು ಬೆಂಡೆ ಮಲ್ದೆ ಲಾಸ್ಟ್ ಇಯರ್ ಏನು ಮಲ್ದೆ ಬಂದಾಗ ಖಾಲಿ ಬೆಂಡೆ ಮಾತ್ರ ಮಲ್ತಿತ್ತೆ ಅವು ಹೆಂಗೆ ಕೈ ಕೊಡ್ತು ಪಂಡ ಹೆಂಗೆ ಅದಾಗ ನಾಲೆಜ್ ಇತ್ತಿಜ ಜಸ್ಟ್ ಕೃಷಿಗೆ ಎಂಟ್ರಿ ಆದಿತ್ತಿನಾತಿ ಇತ್ತೊಂದು ಚೂರು ನಾಲೆಜ್ ಬೈದುಂಡು ಈ ಸಲ ಏನು ಮಲ್ತೆ ಪನ್ನಾಗ ಹೆಂಕೊಂತೆ ಪ್ಲ್ಯಾನ್ ನಾಲೆಜ್ ಮತ್ತು ತಿಕ್ಕೊಂಡು ಬೊಕ್ಕ ಈ ಸಲ ಬರ್ಸ ಸ್ಟಾರ್ಟಿಂಗ್ ಲೇಟ್ ಆಗಿ ನೆಟ್ಟೋಸ್ಕರ ಹೆಂಗೆ ಮುಲ್ಪ ಅಗ್ರಿಕಲ್ಚರ್ ಬೇಸ್ಡ್ ಪ್ರೀ ವರ್ಕ್ ಮಲ್ಪರಂತೆ
ಈಸಿ ಆಂಡ್ ಅಂಚ ಅದು ಟೈಮ್ ತಿಕ್ಕನು ಅಂಚ ಅದು ಬೆತೆ ಬೆತೆ ವೆರೈಟಿ ಮಲ್ತೆ ಮೂಲೆಯನ್ನು ತಗೊಂದುಲ್ಲಾರು ಒಂದು ಕಂಚಾಲ ರಡ್ಡು ವೆರೈಟಿ ಉಂಡು ಒಂದು ಪ್ಯೂರು ಲೋಕಲ್ ವೆರೈಟಿ ಉಂಡು ಅವು ಹೈಬ್ರಿಡ್ ವೆರೈಟಿ ಓ ಗಡಿ ಗಡಿ ಕೈ ತೋಜೊಂದುಲ್ಲೇನ ಅವು ಕೈ ಮರನ್ ಟಗಫಾಡು ವೈಪ್ನಾಗ ಬರಿದೀನಿ ಓಕೆ ಮೂಲ್ ತೂಪರ್ ಒಂದು ನಿಮಿಷ ಓಕೆ ಮೂಲ್ ತೂವಲಿ ಒಂದು ಕಂಚಾಲ ಐತೆ ಕಿಂಜಾಪಂ ಒಂದು ಏನೊಂಡು ಒಂದು ಶುಗರ್ ಏರುಂಡು ಶುಗರ್ ಏರಿಗೆ ಉಪ್ಪುಂಡು ಶುಗರ್ದ ಕಲೆಗೆ ಒಂದು ಬೆಸ್ಟ್ ಕಂಚಾಲ ಒಂದು ಮಸ್ತ್ ಕಮ್ಮಿ ಆಪುಂಡು ಪಂಡೊಂದು ಏನು ಬೂರುಂಡು ಒಂದೇ ಟಾಪುನ ಒಂದು ಮಸ್ತ್ ಕಮ್ಮಿ ಮಾತ್ರ ಒಂದು ಸ್ಟಾರ್ಟಿಂಗ್ ಶುಗರ್ದ ಕಲೆ ಮಸ್ತ್ ಎಡ್ಡೆ ಶುಗರ್ ಜಾಸ್ತಿ ಆಯ್ನ ಕಲೆ ಗುಂದಾಪುಜಿ ಸ್ಟಾರ್ಟಿಂಗ್ ಶುಗರ್ದ ಕಲೆ ಮತ್ತು ಶುಗರ್ ಕಂಟ್ರೋಲ್ಗೆ ಎಡ್ಡೆಗೆ ಬಕ್ಕ ಕೊಡ್ಡಿ ಅಂದಿನಟ್ಟೋಸ್ಕರ ಈ ಕಲೆ ನಾನು ಅಲ್ಪ ಕೆರೆಂಗೆ ನಡ್ತೆ ಐಕ್ ನೀರು ಉಪ್ಪಂದೆ ಅವಲ ಬಾರಿ ಬಂಗೋಡುಂಡು ಮೂಲೇನತ್ತು ಒಂದಲ್ಲರ ಒಂದು ಹೈಬ್ರಿಡ್ ಒಂದು ಕಂಚಾಲ ಒಂದು ಹೈಬ್ರಿಡ್ ಒಡೆಮುಟ್ಟ ಪನ್ನಾಗ ಒಂದು 4 ಕಂಚಾಲ ಇತ್ತು 1 kg ಹಾಪುಂಡು ಅಂಚಿಟ್ಟಿನ ಕಂಚಾಲ ಪಂಡ ಒಂದೇ ಕಿತ್ತೆ ಏನಂಗೆ ಗೊತ್ತುಜ್ಜಿ ಯಾನೆತ್ತ ಬಿತ್ತಿಗೆ ಏತ್ 300 ಚಿಲ್ಲರಿ ಕೊಡ್ದು ಕನ್ಪಾದೀನಿ ಪಂಡ ಒಂದು ಜಪಾನ್ ವೆರೈಟಿ ಅಂಡ ಆಯ್ತ ಪರಿಸ್ಥಿತಿ ಏನತ್ತು ಮನಗೆ ಐಕಿತ್ತೆ ರೇಟ್ ತಿಕ್ಕೊಂದಿಜ್ಜಿ ಪಂಡ ನಾನು ಏನು ಇನ್ವೆಸ್ಟ್ ಮಲ್ದೆ ಅವು ರಿಟರ್ನ್ ಆವೊಂದಿಜ್ಜಿ ಐಟ್ ಒಂಜಿ ಪುರಿತ ಸಮಸ್ಯೆ ಅಂಡ ಕೊಡೊಂಜಿ ಬೇತ ಮತ ಸಮಸ್ಯೆ ಉಂಡು ಒಂದೇನುಂಡು ಒಂದು ಜಸ್ಟ್ ಕಾಯಿ ಒಂದು ಮಲ್ಲಾನಾಗ ಇತ್ತಿತ್ತು ಮಲ್ಲಾಪಂ ಫಟ ಮತ್ತು ದೆಪ್ಪರೆ ಪೋತುಜಿ ಇಜಿಂದ ತೋಜದ್ವೆ ನಿಕುಲು ಎನ್ನ ಯೂಟ್ಯೂಬ್ನೇ ಕರೆಕ್ಟ್ ತಗೊಂಡು ಉಪ್ಪಲಿ ಯಾಪಂಡಲ ಇಂಜಿನ ಪೋಸ್ಟ್ ಮಲ್ಪೆ ಓಕೆ ಮೂಲು ಒಂದು ಲಾತ ನೆಡ್ದಲ ಮಲ್ಲಾಪಂ ತಿಕ್ಕೊಂದಿಜ್ಜಿ ದೇಬಣ್ಣ ನಂಗೆ ಕೊಡತ್ತೆ ಹಾರ್ವೆಸ್ಟ್ ಮಲ್ತಿನಕೇನು ಒಂದು ರೆಡ್ಡಿ ಏನಕ್ಕೆ ಕಾತಿಂ ಪನ್ನಾಗ ಒಂದು ಮಲ್ಚಿಂಗ್ ಶೀಟ್ ಏನುಂಡು ಒಂದು ಒನ್ ಆಫ್ ದಿ ಬೆಸ್ಟ್ ದೇಪಣ್ಣಗ ನಮಕ್ ಪಜೀರ್ ಕಂಟ್ರೋಲ್ ಮಲ್ಪರೆ ಅಂಡ ಈ ಬರ್ಸಪತ ಜನ ಒಂದು ಅತೆ ವರ್ಸ್ಟಲ್ಲ ದೇಪಂಡ ಒಂದಕ್ಕೆ ನೀರ್ದ ಸೋರ್ಸು ಕಮ್ಮಿ ತಿಕ್ಕೊಂಡು ಮತ್ತು ನೆಕಲೆ ಕಂಡ ಆಕ್ಸಿಜನ್ ತಿಕ್ಕದು ಇದಿಂದ ರಾತ್ರಿ ಪನಿ ಏನ ಬೋರುಂಡು ಐತಂಡಲ ಒಂಜಿ ಅಂಶ ಉಪ್ಪುಂಡು ಬಟ್ ನೆಕ್ಕ ಉಪ್ಪುಜಿ ದೇಪಂಡ ಮುದಲಿಗೆ ಏನೋ ನೀರು ಬೋರುಂಡು ಅವು ಮಾತ್ರ ಓ ಮಾರೆ 7 ನಿಮಿಷ ತಿಂಚ ಪಾತಿರೊಂದುಲ್ಲೇನಾ ಲಾಸ್ಟ್ ಒಂದು ವೀಡಿಯೋ ತೋಪದಿತ್ತೆ ಫ್ರೂಟ್ ಫ್ಲೈ ಇಂದು ಮುಗ್ಗಲು ತೂವಲಿ ಏತು ಬೂರ್ದು ಫ್ರೂಟ್ ಫ್ಲೈ ನೆಕ್ ಓಕೆ ನಾನೊಂಜಿ ಸ್ಪೆಷಲ್ ಬ್ರೀಡ್ ಮಸ್ಕ್ ಮೆಲನ್ ಯಾನು ಎನ್ನದು ತಿಜ್ಜಿ ಪಂಡ ಮೂಲು ನಮ್ಮ ಊರುಡ್ಲ ಮಸ್ಕ್ ಮೆಲನ್ ಆಪಣೊಂದು ಬಟ್ ಆತಂಡು ಒಂಜಿ 2-3 ಸಲ ಜ್ಯೂಸ್ ಮಲ್ತು ಪರ್ದಲಾಂಡು ಮೂಲು ತೂವಲಿ ಕಿನೆಗೆಂಜ ಮಸ್ಕ್ ಮೆಲನ್ ಓಕೆ ಯಾನೊಂಜಿ ಏರು ಮತ್ತು ನೀವು ರೈತರು ಅವರೇ ಇಷ್ಟಪಡುವೇರು ಇದನ್ನೊಂಜಿ ಟೈಮ್ ಪಾಸ್ ಬೇಸ್ಡ್ ಏರು ಅಗ್ರಿಕಲ್ಚರ್ ಮಲ್ಪೊಡೊಂದು ಎನ್ನುವರ ನಿಕಲೆ ಗುಂಜನೆ ಸಜೆಸ್ಟ್ ಮಲ್ಪೊನ್ ಫಸ್ಟಿಗೆ ಅಗ್ರಿಕಲ್ಚರ್ ಮಲ್ಪನಾಗ ನಿಕುಲು ಏನು ಪ್ಲ್ಯಾನ್ ಮಲ್ಪಡ ಪನ್ನಾಗ ಒಂದೇ ವೆರೈಟಿನ ಯಾಪಲ ಮಲ್ಪರೆ ಪೋಚಿ ಡಿಫರೆಂಟ್ ವೆರೈಟಿ ಮಲ್ಪುಲಿ ಇತ್ತ ಒಂಜಿ ಫ್ಲಾಪ್ ಅಂಡ ಕುಡಂಜಿ ಕೊರ್ಪುಂಡು ಕುಡಂಜಿ ಫ್ಲಾಪ್ ಅಂಡ ಕುಡಂಜಿ ಬರ್ಪುಣೊಂದು ಕೆಲವರ ಪಂಡ್ರೆ ಅಪ್ಪಿಜಿ ಇತ್ತ ಎನ್ನಂತ ಸೋಲ್ಪತ್ತದ ಕಲೆಗೆ ಇತ್ತ ಎಡ್ಡೆ ಒಂದು ಏನ ಔಟ್ಪುಟ್ ಕೊರ್ಪುನ ಟೈಮು ಇತ್ತೆ ಬರ್ಸ ಕೈ ಕೊರ್ತುಲು ಅಂಚ ಅದು ಅಲಕ್ಕ ಲಾಸ್ ಲಾಪಂ ಅವು ಮಲ್ಲೆಜ್ಜಿ ಎಂಕದಲ್ಲ ತೊಂದರೆ ಅಜ್ಜಿ ಒಂಜೆಟ್ಟು ಲಾಸ್ ಅಂಡ್ ಕುಡಂಜಿ ವೆಯ್ಟ್ ಅಂಡಲ್ಲ ಬರು ಬಟ್ ನಿಕುಲು ಮಲ್ಪುನಾಗ ವೆರೈಟಿ ಅದೇ ಮಲ್ಪುಲಿ ಯಾನೊಂಜಿ 90% ಧೈರ್ಯ ಕೊರಪೆ ನಿಕುಲು ಐಟ್ ಸಕ್ಸಸ್ ತಿಕ್ಕೊಂಡು ನಿಕಲಿ ಒಂದೇನ ನಿಕುಲು ಡ್ರಮ್ಮು ತಗೊಂದುಲ್ಲಾರು ಸೊ ಒಂದಿತ್ತ ಇತ್ತೆ ಏನ ಪನ್ಪೆ ಒಂದು ಸ್ಟೋರಿ ಉಪ್ಪುಣು ಏನ ಪನ್ನಾಗ ಎನ್ನ ಬಂಗನಿಕಲೆ ನೆಟ್ಟು ಗೊತ್ತಾವು ಒಂದೇಡು ಪಂಡ ಕಪ್ಪು ತುದ್ದು ನಿಕುಲು ಒಂದೇನ ಪನ್ನಾಗ ಜೀವಾಮೃತ ಪನ್ಪ ನಮ್ಮ ಅವು ಪಂಡ ಗೊಬ್ಬರದ ನೀರು ಪಂಡ ಜಸ್ಟ್ ಒಂದು ಚೂರು ಪಾಂಡೆ ಉಂಡು ಐಕ್ ನೀರು ಪಾಡ್ದು ಪಂಡ ನಿಕಲೆಗೆ ಒಂತೆ ಲೈಕ್ ಎನ್ನ ಬಂಗನಿಕಲೆ ತೋಜವೆ ಒಂದೊಂಜಿ ಪೋಪುನ ಸಾಜಿ ಓಕೆ ಈ ಪಂಡತ್ತೆ ಎಂಚೊಂಡು ತೂಲೆ ನಿಕುಲಿ ವೀಡಿಯೋ ಗೊತ್ತಾಪುಂಡಜ್ಜಿ ಗೊತ್ತಿಜ್ಜಿ ಓಕೆ ಮೂಲೊಂಜಿ ಪ್ಲಾಸ್ಟಿಕ್ ಪಾರ್ದು ಜಸ್ಟ್ ನೀರು ಉಂತದೆ ಮುಂದೆ ಏನೊಂಡು ಒಂದು ನಮ್ಮ ಇಲ್ಲಾರ್ದೊಂಜಿ 4 ಮೀಟರ್ ದೂರ ಉಪ್ಪುನು ಪಂಡ ಇಲ್ಲ ಅಲ್ಪದ ಕಂಡೋಲೆ ಮತ್ತು ಬೆನ್ಪುನೆಟೋಸ್ಕರ ಇಂಚಿಟ್ನ ಪ್ಲೇಸ್ ರೀತಿ ಪಕ್ಕಡೆ ನೀರ್ದ ಸಪ್ಲೈ ಎಪ್ಪುಜಿ ಪಂಡ ಪಂಪ್ ದೈತನೆತ್ತ ವ್ಯವಸ್ಥೆ ಅಜ್ಜಿ ಮಸ್ತ್ ದೂರ ಉಪ್ಪುನೆಟೋಸ್ಕರ ನಿಗುಲು ತೀಯ ರೀತಿ ನಡ್ತೊಂಬತ್ತಿನ ಸಾಧ್ಯ ಏತು ದೂರ ಉಂಡೊಂದು ಮುಲ್ತ ನೀರುನು ಈರಡ್ಡು ಬಾಲ್ದಿಡು ದಿಂಜಾದು ಐಕ್ ಫಿಲ್ ಮಲ್ತದು ಅಲ್ತು ಪಕ್ಕ ಹಿಡ್ದು ಏನು ತರಕಾರಿಲೆಗೆ ಮೈಪುನು ಜಸ್ಟ್ ಇಮ್ಯಾಜಿನ್ ಮಲ್ಪುಲಿ ಏತ್
ವರ್ಕ್ ಹಾರ್ಡ್ ಉಂಡು ಹಾರ್ಡ್ ಉಂದತ್ತು ಪಂಡ ಹೆಂಗೆ ಒಂದು ಮತ್ತು ಮಲ್ಪೋಡು ಎಜ್ಜಿ ಒಂದು ಜಸ್ಟ್ ಹಾಬಿ ಅದು పోతుంది ಒರೇ ಕೊಂಚ ಮರಲ್ಲ ಅಂಚ ದಲ್ಲ ಇಜ್ಜಿನ ಒಂದೇ ಸ್ಪೆಂಡ್ ಮಲ್ಪನ ಟ್ರೈ ಮಾಡಿ ಬೇತೆ ಬೇಲೆ ಪಂಡ ನೆಡ್ದು ಡಬಲ್ ಅರ್ನಿಂಗ್ ಆಪ್ ಅಂಡ್ ಹೆಂಗೆ ಒಂದೇ ಜಾಲಿ ಕೊಡೊಂಜಿ ಜಾಲಿ ಹಿಡ್ದು ಇತ್ತೆ ನಿಗಲೆ ಕೊಂಚ ಪನ್ಪೈತೆ ಜಿಮ್ಮು ಪೋಂಡಲ್ಲ ನಮ್ಮ ಮಂತ್ಲಿ ಫೀಸ್ 1000 ಕೊರ್ಪುನ ಕೊರೋಡಿ ಜಿಮ್ಮು ಪೋಂಡ ಏನೋ ವರ್ಕೌಟ್ ಉಂಡು ಆ ವರ್ಕೌಟ್ ಹೆಂಗೆ ಮೂಲೆ ಯಾವೊಂದುಂಡು ಅಂಚ ಪಂದ ಏನಂದಲ್ಲ ಜಿಮ್ಮು ಬಾಡಿಂದತ್ತು ಬಟ್ ಫಿಟ್ನೆಸ್ ಒಂಜಿ ಮೇಂಟೈನ್ ಮಲ್ಪರೆ ಎಡ್ಡೆ ಅಂಡ್ ಇನಿಯೇ ವೀಡಿಯೋ ಏನಕ್ಕೆ ಮಲ್ತೀನಿ ಮನ್ನಾಗ ಒಂದು ನೀರ್ಲ ನಾನು 3 days ಎಂಡ್ ಆಪನ್ ಮುಲ್ತುವಲ್ಲಿ ಈಮೇಟ್ ನೀರಿಜ್ಜಿ ಚೂರ್ಲ ಜಸ್ಟ್ ಮುಲ್ಪ ಮಾತ್ರ ಅದಕ್ಕೋಸ್ಕರ ಕಂಪ್ಲೀಟ್ ಎಂಡ್ ಅಂಡ ಬೊಕ್ಕ ವೀಡಿಯೋ ಮಲ್ಪಾರಲ್ಲ ಆಪುಜಿಂದು ಪಂಡ ಉದ್ದೇಶ ಇನಿಯೇ ವೀಡಿಯೋ ಮಲ್ತೀನಿ ಒಂದೊಂಜಿ ಎನ್ನ ಅಗ್ರಿಕಲ್ಚರ್ ಗಾರ್ಡನ್ ಬೊಕ್ಕ ನೀರ್ಕೊಂದು ಮೈಪುನ ಒಂಜಿ ಸ್ಟೋರಿ ವೀಡಿಯೋ ಮನೆ ಇಷ್ಟ ಅಂಡ ಲೈಕ್ ಮಲ್ಪಲಿ ಅರ್ಧ ಜನ ಅರ್ಧ ವೀಡಿಯೋ ಸ್ಕಿಪ್ ಮಾಡ್ದಾರ ಗೊತ್ತುಂಡು ಮಲ್ಲೆಜ್ಜಿ ಸ್ಕಿಪ್ ಮಾಡ್ತಾಡ ಮಲ್ಪ್ಲೇ ಬೈ ಬೈ ಸಿ ನೆಕ್ಸ್ಟ್ ವೀಡಿಯೋ